ಮುಲ್ಪ ದೂರದುಂಡು. ಆರಾಮ್ಸೆ ಪೋಚು ತುಲೆ. ಎಂಕ್ಲ ಅಚ್ಚು ಬರ್ತೊಂದುಲ್ಲೆ ಬೀಜ ಕೊಯ್ಯರ. 10 ಡೇಸ್ ಉಂಟುವನ. ಒಂಜಿ ವಾರ ಉಂಟು, ಬೊಕ್ಕ ತೂಕ ಅವ. ಓಕೆ, ಯಾಲ ಬರ್ಪೆ. ದುಷ್ಟೇ ಗಾವ. ವೆರಿ ಗುಡ್ ಶ್ರೇಯು ಅಲ್ಲ? ಚಮಚ ಕೊನತ್ತೆ ಶ್ರೇಯು. ತೋಲಿ, ಎಂಕಲೊಂಜಿ ಬೀಜದ ಮರ ಉಂಡು ಒಂಜಿ. ಬೇರೆ ನರ್ಸರಿದ ಕೊರತೆ ನಡ್ತನ ತುಲೈತಿ. ಏತ್ ಮಲ್ಲೆ ಆಯ್ತದೆ. ಬೀಜ ಆತ ನೆಟ್ಟು ಅಂತೆ. ಈ ಸತಿ ನಮ್ಕ್ ನೆಕ್ ಏಪ ಎಲ್ಲಂಜಿ ಬಿಸುಕ್ಕು ಬಿಸುಕ್ಕು ಪೂರ ಉಂಡತ, ಕಜ್ ಮಲ್ಪೊಲಿ. ಈ ಸತಿ ಬಿಸುಕ್ಕು ನಮ್ಗೆ ಕಾಪುಂಡು. ತುಲೆ, ಏತ್ ಉಂಡು ಒಂದು. ಈ ಸತಿ ಬಿಸುಕ್ಕು ಬೇತೆಗಲ ಗುಡ್ಡೆಗೆ ನಾಡೊಂದು ಪೊಡ್ದಿಜ್ಜಿ ಬೀಜ. ತುಲೆ, ನಮ್ಮ ಎತ್ತದ ಮರಟ್ಟೆ ಆತಂಡು. ತುಲೆ, ಮುಲ್ಪ ದುಡ್ಡು ತುಲೆ. ಮಂಜಲ್ ಪರಂದ, ಮಂಜಲ್ ಪರಂದದ ಒಂದು ಇವತ್ತು ಲಾಯ್ಕಿ ಪುಣ್ ಗೊತ್ತುಂಡು. ಹಾ, ಮಸ್ತ್ ಲಾಯ್ಕ್ ಉಂಡು, ಸೂಪರ್ ಮಾತ್ರ. ಅಂಡ್ ಒಂಜಿ ಈ ಶೆಕೆ ಕುಂಡತ್ತ ಇತ್ತೆ ತಿಂದ್ರೆ ಖುಷಿ ಆಪುಂಡು. ಬೊಕ್ಕ ಒಂತೆ ಪೊರ್ತನಗ ಮೈ ಪೂರ ಬೆಯ್ಯರ ಸ್ಟಾರ್ಟ್ ಆಪುಂಡು. ದಿಪ್ಪಡು ಇಲ್ಲ ಪೋದು ಜೋಕ್ಲೆಲ್ಲ ಮೂರ್ದು ಕೊರ್ದು ಯಾಲ ತಿನ್ನು ಬುಕ್ಕ. ಅಂದುಂಡು. ಅಂದ ನಾಡವೆ. ಒಂದು ನಿಮಿಷ, ಎಲ್ಲಿ ಪುನಗ ಇಂಕ ಬೀಜದ ಕುಪಿತ್ತಿರಿಲ್ಲಡು. ಅಪ್ಪಗ ಅಜ್ಜಿಯರ್ ನೊಟ್ಟಿಗೆ ಇಂಕ ಬೀಜ ಬೀಜ ಹೋಯ್ತ. ಇಂಕ 5 ರೂಪಾಯಿಗೆ ಅವ್ರು ಹೋಯ್ತೀರ. ಅಪ್ಪಗ ಅಜ್ಜಿ ಬೀ ಅಜ್ಜಿಯರ್ ಬೀಜ ಬೀಜಿಟ ಏತು ಖುಷಿ ಆಪುನ ಗೊತ್ತುಂಡು ಎಂಕ್ಲೆಗ್. ಅಪಗ ಐಂದ ಅಂಚಿಂದ ತಿರ್ದು ಇಂಕ ತನ್ನ ಸ್ಕೂಲ್ ಬುಕ್ಸ್ ಇಜಿ ಬಂಡ ಪೆನ್ಸಿಲ್ ರಬ್ಬರ್ ಪೂರ ಯಾನ ತೂತ ತುರ್ತದೆ ಏನು ಎನ್ನ ಕಾಸುಡು. ಅವನಿಗೆ ಖುಷಿಯೇ ಬೇಕು ನಂಗೆ. ಇಲ್ಲ ಉಂಡಿಟ್ಟು ಯಾನಲೆ ಗಂಡ ಯಾನ ಸರ ತಿರುಗಿದು ಅಣ್ಣ ಅವು ಬೂರುಜಿ. ಮ್ಯಾನುಲೆ. ಅಚ್ಚಲೆ ಗವನ. ಬರ್ತವೆ. ಬರ್ತುವೆಗೆ ಅಚ್ಚು ಬರ್. ಮೆಲ್ಲ ಮೆಲ್ಲ, ಜಾಗ್ರತೆ ಅಚ್ಚು ಮಾತ್ರ. ಮೆಲ್ಲ ಪೋ, ಆರಾಮ್ಸೆ ಪೋಚು. ತುಲೆ, ಎಂಕ್ಲ ಅಚ್ಚು ಬರ್ತೊಂದುಲ್ಲೆ ಬೀಜ ಕೊಯ್ಯರ. ಎಲ್ಲಿ ಪೂರ ಇಂಚ ಮಂತ ಹೋಯ್ತು ಎಂಕ್ಲ. ಇತ್ತೆ ಮಲ್ಲ ಆತತ ಅಂಚ ಉಂಡು. ಹಾಂ, ಕಿನ್ನಿಂಡತ ಒಂದು ಬಿಟ್ಟೆ. ಮುಲ್ಪ ಒಂಜಿ ಒಂದು ಅಚ್ಚು ಕೊಯ್ನೈತೆ ಬೀಜ. ಅಲೆ ಗೊಡ್ಸುವಾಗ ನಿಕ್ಕೆ ತಿಕ್ಕನಾತ್ ಮಾತ್ರ ಭಯ ಕೊಯ್ಯಿಲ್ಲ ಜನ ಇಪ್ಪಡು ಬೊಕ ಬೂರ್ನ ಪೆಜೊಲಿ. ಮೆಲ್ಲ ಅಚ್ಚು. ಅಚ್ಚೊಂಜಿ ಪೇರಳದ ಮರ ಇತ್ತು ಮುಲ್ಪ ಎಂಕಲ್ನ. ಐನ್ಲ ಕೊಡಿ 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 ಒಪ್ಪಿದಿ. ಅಂಚ ಬರ್ತ ಬರ್ತ ಅಭ್ಯಾಸ ಅದು. ತುಲಿ, ಹಾಂ, ಪಾಡು. ಹೌದಾ? ಅದೇ ಬರ್ತದೆ. ತೊಲೆ, ಒಂದು ಅಚ್ಚು ಕೊಯ್ ನಾವು. ಎಲ್ಲ ಹತ್ತೊಂದು ನಮ್ಗೆ ಕಜಿಪು ಗಂಡ ಅಂಜಿ. ತೊಲೆ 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 ತೊಲೆ, ಒಂದೊಂಜಿ ಪರಂದು ತಿಕ್ಕು ನಾವು. ಅಚ್ಚು, ಅಲ್ಲಿ ಗೌರ್ಚುಂಬೆ ಯಾವ ಮಧ್ಯಾಹ್ನ ಒಂದು ಹತ್ತನದ. ಜಪ್ಪು ಜಪ್ಪು ಪಪ್ಪ ಪೆರುಕ. ಮಧ್ಯಾಹ್ನ ನನಗ ಮರಕೊರ ಬರ್ತಾರೆ. ಜಚ್ಚು ಜಪ್ಪು ಅವ ನನ್ನ ಬೂರ್ನ ಬಿಜುಕ. ಮುಲ್ಪತ್ತೆ ತೂಲಿ, ಟ್ಯಾಂಕಿಗೆ ನೀರು ಬಿಡ್ತೀರು. ನೆಟ್ಟಿತ್ತೆ ಫುಲ್ ಆನಾಗ ಬೊಕ್ಕ ಸ್ಪ್ರಿಂಕ್ಲರ್ ಪಾಡ್ದು ನೀರು ಬಿಡ್ಪೇರು ತೂಟೋಗು. ಸೊ ನಿಮ್ಗೆ ತೂಲಿ, ಎಂಕಿಂಚ ನೀರು ತೂನಾಗ ಮಸ್ತ್ ಖುಷಿ ಆಪುನ. ನೆಟ್ ನೀರು ಗೊಬ್ಬೇರ ಒಂದು ಅಂತೆ ಗುಂಡಿ ಉಂಟು. ಅಂಚ ಅದೊಂದು ಚೂರು ಪೋಡಿಗೆಲ ಆಪುನ. ಇಂಕ್ ನೀರು ಇಂಚ ತೂನಾಗ ಏತ್ ಖುಷಿ ಆಪುನ, ಅದೇ ಪೋಡಿಗೆಲ ಆಪುನ ಇಂಕ್. ಬೊಕ್ಕ ಸತ್ಯ ಪನ್ಪೆ, ಒಂತೆ ಗುಂಡಿ ಇತ್ತುಂಡತ್ತ. ಎಂಕ್ಲ ಗ್ಯಾರಂಟಿ ಯಾನ ಜೋಕ್ಲ ತೆತ್ತ ನೆಟ್ಟು ದಿನೋಲ ಸ್ವಿಮ್ಮಿಂಗ್ ಮಲ್ತ ಹೋಯ್ತದ. ಪಿಕ್ಚರ್ ಕೊಡ್ತಾನೆ ಇದ್ದಾರೆ. ಜಾತ್ರೆ ಆತ, ನನ್ನ ಜಾತ್ರೆ ಆತ. ನಂದಿದೋನ್ ದೂರಪ್ಪ. ಗಾಡಿ ದಕ್ಕಿರಮ್ಮ ಬುಕ್ಕ. ನಮ್ಮ ಗಾಡಿ ದಕ್ಕು ಕಾವ. ಪಪ್ಪನ ಸ್ಕೂಟರ್ ದಕ್ಕಿದವಡು. ಬೊಕ್ಕ ನಮ್ಮ ಸ್ಕೂಟರ್ ಬೇಕು. ಇವೆಲ್ಲ ಜಾಲಿ ಬೇ ಏಪ ಗೊತ್ತುಂಡ ನಿಕ್? ಈ ವೀಕ್ ವೀಕ್ ಫುಲ್ ಎಕ್ಸಾಮ್ ಮುಗಿಪುಡತ, ಬೊಕ್ಕ ಫುಲ್ ರಜೆ ನಿಕ್ಲಿಗೆ ಗೊತ್ತುಂಡ. ನೆಕ್ ಬೊಕ್ಕ ಸೋ ಕುಡೆ ಬಿಲ್ಲೆ ರಟೋಳಿ ಅಜ್ಜಿ ಓಪನ್ ಮಾಡ, ಓಪನ್. ಹಾಂ. ಏತಿನಂತು ಮಾಡೋಡಿ? ಏತಿನಂತು 10 ಡೇಸ್ ಉಂಟುವನ? ಒಂಜಿ ವಾರ ಉಂಟು. ಬೊಕ್ಕ ತೂಕ ಅವ. ಓಕೆ, ಯಾಲ ಬರ್ಪೆ ನಮ್ಮ ಗಾಡಿ. ತೋಲಿ ಇಂಕ್ಲ ಗಾಡಿ ಶುದ್ಧ ಒಂದುಂಡಿತ್ತೆ. ಬಾ ಬಾ. ಓಕೆ, ನೋವು ನಿಂಗ್ಲ ಬ್ಯಾಟ್ರಿ ಗಾಡಿ. ಕಾರ್ನ ಗಾಡಿ, ಎಣ್ಣೆ ಗಾಡಿ ಬರೋದೆ ಕುದುಲೇರು. ಒಂಚೂರು ಪತ್ತನ ಕೈಟೆ ಪೂರ ಬೇಲೆ ಆಂಡ ಅವರ ಕ್ಲೀನ್ ಆಪುಂಡು. ಮನೆ ತಾಯಿ ನಂಚನೆ ಬುಡ್ದು ಬತ್ತಡ ಭಯ ದೆಕ್ಕೊಳಿ ಬಂಡದು. ಅವು ಬಾಕಿ. ಅಚ್ಚು ಅಣ್ಣ ಬಲ ಬೊಂಡ ವರ್ಕ ಬೊಂಡ ಕೆತ್ತದ ನಮ್ಮ. ಯಾನು ಕೆತ್ತಿನ ಸ್ಟೈಲ್ ಫುಲ್ ಬರೋದು ಅಂತದಲ್ಲ ಒಂದು ಮನೆ ಬಂದು. ಉಲೆ ಉಲೆ. ಹಬ್ಬ ಅಲ್ಲೇ ಬೊಂಡೋಜ್ ಕೆತ್ತನಾಡು. ರೆಡಿ ಮಂತಿರ್ದೆ ಅಚ್ಚು. ಓ. ಇಪ್ಪಡು ಬರ್ಪೆ ಬರ್ಪೆ. ಬುಕ್ಕ ತೀರ್ಪೆ. ಸೈಕಲ್ ಅಲ್ಲಿ ಉಂಡಾನ ನೀನು ಆತ ನಾಲಿಜ್ಜ ಆನಂದೆ ಫೋಲ್ ಒಂತೊಳ್ಳ ಏನ ತುಲೆ ತುಯ್ಯರೈತು ಮಲ್ಲೆ ಉಂಡಾವ ನಾಲೆಜ್ಜಿ ಇನ್ನೊಂದೆಲ್ಲ ಕೆತ್ತುಕಣ ಅಂದ. ಅಬ್ಬಾ. ಆ. ಅಬ್ಬಾ, ಏತ್ ಖುಷಿ ಆಪುಂಡು ಪಂಡ, ಪೂರ ಬೇಲೆ ಮಲ್ತದ ತೋಟದ ಬತ್ ಒಂಜಿ ಜುಕ್ಲು ಒಂದು ಬೊಂಡ ಬರ್ನ ಗುಣತ ಇಂಚ ಆಪುಂಡು ಪಂಡ, ಹೊರ ಈ ಶೆಕೆಕ್ ಇದು ಒಂಬು ಗುಣತ ಮಸ್ತ್ ಶೆಕೆ ಆದಿಪ್ಪುಣತ, ಹೊರ ಫುಲ್ ಕೂಲ್ ಆಪುಂಡು ಬಾಡಿ ಪೂರ. ತಲ್ಲ ಜಕ್ಕಾತ ಒಂದುಲ್ಲಿ ಎಂಕ್ಲು ಒಂಜಿ ಬೊಂಡ ಬರ್ಲೇಂದು. ಹಾಯ್, ಖುಷಿ ಆಪುಂಡು ರಟ್ನಾಗ. ಇಂದೆ ಚೆಂಬು. ನೀರು ಬರೀ. ದುಷ್ಟೇ ಗಾವ ಒಂಜೆದ ಅರ್ಧ ಶ್ರೇಯಿಗು ಅಚ್ಚ, ಅರ್ಧ ಅಚ್ಚುಗು ಅವು ಕೂಡ ಒಂಜಿ ಎಂಕ್ ಅರ್ಧ ಪಪ್ಪಗ ಅರ್ಧ ಅವ. ಸೌಂಡ್ ಉಂಡು. ಇಂದು ನಿಕ್ಲ ಅಣ್ಣಗ್ಲ ಅವ. ಇಂದೆ. ಶೇಯು ಸೌಂಡ್ ಉಂಡು. ಗೊತ್ತಲ್ಲ. ವೆರಿ ಗುಡ್ ಶೇಯು ಅಲ್ಲ. ಚಮಚ ಕೊನತ್ತೆ ಶ್ರೇಯು. ಶ್ರೇಯುನ್ ಕೊಲ್ಲೆ ತುಕ ಪಕ್ಕ ಲಕ್ಕದ. ಮಲ್ಲಡಿ. ಮಲ್ಲವ ಶ್ರೇಯುಗು. ತುಲೆ ನಮ್ಮ ಬೀಜ ಮುರ್ಕ ಒಂದು ಬಾರಿ ಜಾಗ್ರತೆ ಹುಡು. ಚೂರು ಕಲೆ ಬುಡ್ಲ ಡ್ರೆಸ್ಗೆ ಕಲೆ ಪೋಪುಡ್ ನಿಜ ಮಾತ್ರ. ನಾಲ್ಕು ಪೀಸ್ ಮನ್ಪುಗವ, ಪಪ್ಪಗೊಂಜಿ ಪೀಸ್, ನಿಕ್ಕೊಂಜಿ ಪೀಸ್, ಅಮ್ಮಗೊಂಜಿ, ಶ್ರೇಯಿಗೊಂಜಿ. ತುಲೆ ಮಸ್ತ್ ಲಾಯ್ಕೊಂಡು ಸೂಪರ್. ಹ್ಞೂ, ಹೇಳೋಣ. ತಿನ್ನೆ ನೋಡು. ಇಂದುಂಡು ಇಟ್ಕೊಳ್ಳೋಡ. ಇಂದು ನಚ್ಚುಗೊಂಜಿ, ಇಂದು ಪಪ್ಪ ಗೊಂಜ. ಬೀಜದ ಪರಂದ ಮಗ ಬೀಜದ ಬಂದ ತುಲಿ ಬೀಜ. ಓಕೆ, ಬೇಲೆ ಪ್ರಾಣ ಹೊರತ್ತವು ನನ್ನ ಕಾಲೇಜ್ ನನ್ನ ಚೂರು ಮೀದ್ ಮನಸ್ಸು ಬಂತ ಚೂರು ಜೆಪ್ಪೋಡು. ಬೊಕ್ಕ ಬಯ್ಯ ಲಕ್ಕದ ಕೂಡ ದಾದ ಪ್ಲ್ಯಾನಿಂಗ್ ತೋಡು. ಕೊರಗ ಜನ ಪೋಪುನ ಇನ್ನೊಂದು ಕ್ಯಾನ್ಸಲ್ ಅಂಡ್ ದಯಕೊಂಡ ಬೇಲೆ ಮಂತನ ಕೊಡ್ತಾಣ 6 ಗಂಟೆ ಒಂಜಿ ಆಂಡಿಗೆ. ನಡ ತುಡ್ಕು ಪೋಪುನ ಎಂಕ್ಲ ಅಲ್ಪ. ಈ ವಿಡಿಯೋನ ಇಡೆಗೆ ಮುಗಿಪುಕಂದುಲ್ಲೆ. ಬೊಕ್ಕ ತುಕ ನೆಕ್ಸ್ಟ್ ಎಲ್ಲದ ವಿಡಿಯೋಡು ಎಲ್ಲದ ಬ್ಲಾಗ್ನ ಕಂಟಿನ್ಯೂ ಮಲ್ಪೆಯಾನ. ಅಂಚನೆ ಡೈಲಿ ಬ್ಲಾಗ್ ಪಾಡೊಂದುಲ್ಲೆ, ಆಯ್ನ ಸಪೋರ್ಟ್ ಮಲ್ಪ್ಲೆ. ಬೊಕ್ಕ ಇನ್ನಿತ ವಿಡಿಯೋ ನಿಕ್ಲೆ ಇಷ್ಟ ಆಯ್ತರ ಒಂಜಿ ಲೈಕ್ ಮಲ್ಪ್ಲೆ, ಬೊಕ್ಕ ಆಯ್ನ ಆತ ಶೇರ್ ಮಲ್ಪ್ಲೆ. ನಿಕ್ಲೆ ದಾನ ಪಂಡ್ರೆ ಕಮೆಂಟ್ ಮಲ್ಪ್ಲೆ. ಓಕೆ, ನೆಕ್ಸ್ಟ್ ಕೂಡ ಒಂಜಿ ವಿಡಿಯೋ ದೊಟ್ಟೋಗು ಅಡೆ ಮುಟ್ಟ ಕಾತೊಂದು ಪ್ಲೇ. Take care, bye bye.